ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಆಂಬ್ಯುಲೆನ್ಸ್ಗೆ ದಾರಿ ಬಿಡಿ ಪನ್ಪುನ ಸಾರ್ವಜನಿಕ ಜಾಗೃತಿದ ವಿಡಿಯೋ ಬಿಡುಗಡೆ ಕಾರ್ಯಕ್ರಮ ಕುಡ್ಲದ ಜ್ಯೋತಿ ಡಾಕ್ಟರ್ ಬಿಆರ್ ಅಂಬೇಡ್ಕರ್ ಸರ್ಕಲ್ದ ಕೆಎಂಸಿ ಆಸ್ಪತ್ರೆ ನಡೆತಂಡು. ಕುಡ್ಲ ನಗರ ಸಂಚಾರ ವಿಭಾಗದ ಎಸಿಪಿ ಗೀತಾ ಕುಲಕರ್ಣಿ ತುಡರ್ ಬೊಲ್ಪು ಪೊತ್ತಾದು ಕಾರ್ಯಕ್ರಮ ಉದಿಪನ ಮಲ್ತಿರು. ಆಂಬ್ಯುಲೆನ್ಸ್ಗೆ ದಾರಿ ಬಿಡಿ ಪನ್ಪುನ ಸಾರ್ವಜನಿಕ ಜಾಗೃತಿದ ವಿಡಿಯೋ ಬಿಡುಗಡೆ ಕಾರ್ಯಕ್ರಮ ಕುಡ್ಲದ ಜ್ಯೋತಿ ಡಾಕ್ಟರ್ ಬಿಆರ್ ಅಂಬೇಡ್ಕರ್ ಸರ್ಕಲ್ದ ಕೆಎಂಸಿ ಆಸ್ಪತ್ರೆ ನಡೆತಂಡು. ಕುಡ್ಲದ ಕೆಎಂಸಿ ಆಸ್ಪತ್ರೆ ಬೊಕ್ಕ ಕುಡ್ಲ ನಗರ ಸಂಚಾರಿ ಪೊಲೀಸ್ ಒಟ್ಟು ಜತೆ ಸೇರಿಗೆಡು ಈ ವಿಡಿಯೋನು ತಯಾರು ಮಲ್ತದಿದ್ದು ಕುಡ್ಲ ನಗರ ಸಂಚಾರ ವಿಭಾಗದ ಎಸಿಪಿ ಗೀತಾ ಕುಲಕರ್ಣಿ ತುಡಾರ್ ಬೊಲ್ಪು ಪೊತ್ತಾದು ದೀಪನ ಮಲ್ತೆರು. ಕುಡ್ಲ ಕೆಎಂಸಿ ಡೀನ್ ಡಾಕ್ಟರ್ ಬಿ ಉನ್ನಿಕೃಷ್ಣನ್, ತುರ್ತು ವೈದ್ಯಕೀಯ ವಿಭಾಗದ ಮುಖ್ಯಸ್ಥರು ಡಾಕ್ಟರ್ ಜಿದು ಆರ್, ಪ್ರಾದೇಶಿಕ ಮುಖ್ಯ ಕಾರ್ಯನಿರ್ವಾಹಕ ಅಧಿಕಾರಿ ಸಗೀರ್ ಸಿದ್ದಿಕಿ, ಟ್ರಾಫಿಕ್ ಇನ್ಸ್ಪೆಕ್ಟರ್ ಗೋಪಾಲ್ ಕೃಷ್ಣ ಭಟ್, ಕುಡ್ಲ ಕೆಎಂಸಿ ಆಸ್ಪತ್ರೆದ ಬೇಲೆದಕಲು ಟ್ರಾಫಿಕ್ ಪೊಲೀಸ್ ಅಧಿಕಾರಿಗಳು ಪಾಲ್ಗೊಂಡಿದ್ದರು. ಈ ಪೊರ್ತುಡು ಎಸಿಪಿ ಗೀತಾ ಕುಲಕರ್ಣಿ ಪಾತಿರದು ಅವಘಡದ ಪೊರ್ತುಡು ಪೆಟ್ಟಾಯಿನಕ್ಲಿನ ಬೊಕ್ಕ ಸೀಕದಕ್ಲಿನ ಜೀವ ವರಿಪಾವನವಲು ಗೋಲ್ಡನ್ ಹವರ್ ಪನ್ಪುನವು ಉಪ್ಪುಂಡು. ಅಂಚಾದ ಆಂಬ್ಯುಲೆನ್ಸ್ ಗಾಡಿಲೆಗ್ ಸಾದಿ ಬುಡ್ದು ಕೊರ್ಪುನವು ಅಗತ್ಯ. ಸಂಚಾರ ನಿಯಮ ಪಾಲನೆ ಮಲ್ಪುಲೆ ಬೊಕ್ಕ ನಿಕ್ಲಿನ ಬೊಕ್ಕ ಬಾಕಿದಕ್ಲಿನ ಜೀವ ವರಿಪಾಲೆಂದು ಆರ್ಪಂಡಿರು. They are very educated, well behaved, well cultured, well mannered. All qualities where we can see is in Mangaluru city people. The Mangaluru citizens are always law-abiding citizens. For them, this introduction or introducing the give way for ambulance is nothing. They are already doing it. But it is our duty to just refresh their memory and give some more awareness regarding the giveaway of ambulance. It is our prime duty to give way for ambulance, fire services and other VIP movements and other any emergency vehicles. I would request each and everyone, please, the one and only one principle is follow traffic rules to save your life and also others too. ಉಡುಪಿ ಮುದ್ದಣ್ಣ ಮಾರ್ಗದ ಭಗವಾನ್ ನಿತ್ಯಾನಂದ ಸ್ವಾಮಿ ಮಠ ಮಂದಿರದ ಪಂಚಲೋಹದ ಮೂರ್ತಿ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶದ ಲಿಕ್ಕುಡು ಧಾರ್ಮಿಕ ಸಭೆ ಅಟ್ಟಣೆ ಮಲ್ತಿದ್ದರು. ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಬೊಕ್ಕ ಶ್ರೀ ತುಂಗಾರೇಶ್ವರ ಸದಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರಿಯರು. ಉಡುಪಿದ ಭಗವಾನ್ ನಿತ್ಯಾನಂದ ಸ್ವಾಮೀಜಿಲೆನ ಪೊಸತಾತ್ ನಿರ್ಮಾಣಾತಿನ ಮಂದಿರ ಮಠದ ಲೋಕಾರ್ಪಣೆ ಅಂಚನೆ ನಿತ್ಯಾನಂದರ್ನ ಪಂಚಲೋಹದ ವಿಗ್ರಹ ಪ್ರತಿಷ್ಠೆ ಸೋಮವಾರ ನಡೆತಂಡು. ಕಾಂಡೆ ಪುಣ್ಯಾಹ, ಪ್ರತಿಷ್ಠಾ ಕಲಶ, ಅಧಿವಾಸ ಹೋಮ, ಮಹಾಗಣಪತಿ ಯಾಗ, ಭಗವಾನ್ ಶ್ರೀ ನಿತ್ಯಾನಂದ ಸ್ವಾಮೀಜಿಲೆನ ಬಿಂಬ ಪುನಃ ಪ್ರತಿಷ್ಠೆ, ಜೀವ ಕಲಶಾಭಿಷೇಕ, ಪ್ರಸನ್ನ ಪೂಜೆ, ಮಹಾಪೂಜೆ, ಪಲ್ಲ ಪೂಜೆ, ಮಧ್ಯಾಹ್ನ ನಡತಿನ ಮಹಾ ಅನ್ನ ಸಂತರ್ಪಣೆಡು ಸುಮಾರು 10,000 ಭಕ್ತರು ನುಪ್ಪು ಪ್ರಸಾದನು ಸ್ವೀಕಾರ ಮಲ್ತಿರು. ನಿತ್ಯಾನಂದ ಸ್ವಾಮೀಜಿಲಿನ ನವೀಕೃತ ಮಂದಿರ ಮಠದ ಲೋಕಾರ್ಪಣೆ ಅಂಚನೆ ನಿತ್ಯಾನಂದರ್ನ ಪಂಚಲೋಹದ ವಿಗ್ರಹ ಪ್ರತಿಷ್ಠೆದ ಸಲಾದ ಧಾರ್ಮಿಕ ಸಭೆ ನಡೆತಂಡು. ಸಭೆಟ್ಟು ಗೌರವ ಸಲಹೆಗಾರರ ಅಂಚನೆ ಮಾರ್ಗದರ್ಶಕರಾಯಿನ ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಅಂಚನೆ ತುಂಗಾರೇಶ್ವರ ಶ್ರೀ ಸದಾನಂದ ಸ್ವಾಮೀಜಿಲು ಆಶೀರ್ವಚನ ಕೊರಿಯರು. ವಸುದಯ ವಸುತಂ ದೇವ ಕಂಸಚಾಣೂರ ಮರ್ದನಂ ದೇವಕಿ ಪರಮಾನಂದಂ ಕೃಷ್ಣಂ ಒಂದೇ ಜಗದ್ಗುರು. ಆ ಜಗದ್ಗುರುವನ್ನು ಆನಂದ ರೂಪದಲ್ಲಿ ನೋಡಬೇಕು ಅಂತ ಇದ್ದರೆ ಉಡುಪಿಯಲ್ಲಿ ನಿತ್ಯಾನಂದ ಸ್ಥಿತಿ ಪ್ರಾಪ್ತಿಯಾಗಬೇಕು ಅನ್ನುವಂಥ ಸುಯೋಗವನ್ನು, ಆ ಯೋಗದಾನವನ್ನು ಸೀತಮ್ಮನವರಿಗೆ ಅನುಗ್ರಹಿಸಿ ಸೀತಮ್ಮನವರ ಮುಖೇನ ಅವರ್ಶೇಖರ್ ಕುಟುಂಬದವರು ಮತ್ತು ಕಲ್ಯಾಣಪುರ್ನಂಥವರು ಈ ಉಡುಪಿಯಲ್ಲಿ ಆ ನಿತ್ಯಾನಂದರು ಲೀಲೆಯನ್ನು ಮಾಡಿ ತೋರಿಸಿದರು. ಭವ್ಯ ಮಂದಿರದ ನಿರ್ಮಾಣಗೂ ಕಾರಣೀಭೂತರಾಯಿನ ಮಹಾದಾನಿ ಅಂಚನೆ ಕಾರ್ಯಕ್ರಮದ ಗುರ್ಕಾರ್ಮೆ ವಹಿಸುದಿನ ಮುಂಬೈದ ಉದ್ಯಮಿ ಕೆ ಆವೇಶೇಖರ್ ಮಾನಾದಿಗೆ ದೆತ್ತೊಂದು ಪಾತಿರಿಯರು. आज इधर आ गए तो ये बहुत बड़ी चीज है ये बहुत बड़ी चीज है। और लेकिन मेरा विश्वास उन लोग शायद सब साथ में आके बोलते नहीं नहीं यार तू सारा पागल है, क्या भगवान है, क्या है, कुछ नहीं, इधर सब झूठ है, ये है वो है।
ಅಂಚನೆ ಮಣಿಪಾಲದ ಮಾಹೆ ವಿಶ್ವವಿದ್ಯಾನಿಲಯದ ಸಹಕುಲಾಧಿಪತಿಲಾಯಿನ ಡಾಕ್ಟರ್ ಎಚ್.ಎಸ್. ಬಳ್ಳಾಲ್ ಪಾಲ್ಪಡೆದಿದ್ದರು. ಪುಷ್ಪ ಆವೇಶೇಕರ್, ಮುಂಬೈದ ಉದ್ಯಮಿ ಸುರೇಂದ್ರ ಕಲ್ಯಾಣಪುರ, ಶ್ರೀ ಭಗವಾನ್ ನಿತ್ಯಾನಂದ ಸ್ವಾಮಿ ಮಠದ ಮಂದಿರದ ಗುರ್ಕಾರ್ಯರು ಕೊಡವೂರು ದಿವಾಕರ್ ಶೆಟ್ಟಿ, ಜಯಕೃಷ್ಣ ಶೆಟ್ಟಿ ತೋನ್ಸೆ, ಆರ್ಕಿಟೆಕ್ಟ್ ನಾಗೇಶ್ ಹೆಗ್ಡೆ, ಜೀರ್ಣೋದ್ಧಾರ ಸಮಿತಿದ ಗುರ್ಕಾರ್ಯರು ಪುರುಷೋತ್ತಮ ಪಿ ಶೆಟ್ಟಿ, ನವೀನ್ ಶೆಟ್ಟಿ ತೋನ್ಸೆ, ಗಣೇಶಪುರಿ ಭೀಮೇಶ್ವರ, ಸದ್ಗುರು ನಿತ್ಯಾನಂದ ಸಂಸ್ಥಾನದ ಟ್ರಸ್ಟಿ ನ್ಯಾಯವಾದಿ ಸಂಧ್ಯಾ ಜಾಧವ್, ಮುಂಬೈದ ನ್ಯಾಯಾಧೀಶರು ಯಶಸ್ವಿ ಮರಳೋಕರ್, ಕಾಂಜಂಗಾಡು ಟ್ರಸ್ಟಿ ಎಂ ನರಸಿಂಹ ಶೆಣೈ ಸೇರಿದಂಚ ಟ್ರಸ್ಟಿಲು ಅಂಚನೆ ಶ್ರೀ ಭಗವಾನ್ ನಿತ್ಯಾನಂದ ಸ್ವಾಮಿ ಮಠ ಮಂದಿರದ ಪದಾಧಿಕಾರಿಗಳು ಸರ್ವ ಸದಸ್ಯರು ಪಾಲ್ಪಡೆದಿದ್ದರು. ಬಯ್ಯಗ ದೀಪಾರಾಧನೆ, ರಂಗಪೂಜೆ ಅಂಚನೆ ತರಾವರಿ ಧಾರ್ಮಿಕ ಕಾರ್ಯಕ್ರಮದೊಟ್ಟಿಗೂ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡೆತಂಡು. ರಾಷ್ಟ್ರೀಯ ಯುವಜನೋತ್ಸವದ ನಿಲಿಟ್ಟು ರಾಜ್ಯ ಸರ್ಕಾರದ ನಿರ್ದೇಶನದಂಚ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ, ಜಿಲ್ಲಾ ಪಂಚಾಯತ್, ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ಬೊಕ್ಕ ಆಳ್ವ ಶಿಕ್ಷಣ ಪ್ರತಿಷ್ಠಾನದ ನಿಲಿಟ್ಟು ಗಿನ್ನೆಸ್ ದಾಖಲೆಗಾದ ಯೋಗಾಥಾನ್ ಕಾರ್ಯಕ್ರಮನು ಬೆದ್ರ ವಿದ್ಯಾಗಿರಿತ ಪುತ್ತಿಗೆ ವನಜಾಕ್ಷಿಕೆ ಶ್ರೀಪತಿ ಭಟ್ ವೇದಿಕೆಡು ನಡಪಾದಿತ್ತರು. ಬೇತೆ ಬೇತೆ ಬರವು ಸಂಸ್ಥೆಲಿನ ಜೋಕುಲು ಸೇರಿದು ಒಟ್ಟು 27,632 ಜನ ಪಾಲ್ಗೊಂಡಿರು. ರಾಷ್ಟ್ರೀಯ ಯುವಜನೋತ್ಸವದ ನಿಲಿಟ್ಟು ರಾಜ್ಯ ಸರ್ಕಾರದ ನಿರ್ದೇಶನದಂಚ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ, ಜಿಲ್ಲಾ ಪಂಚಾಯತ್, ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ಬೊಕ್ಕ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನದ ನಿಲಿಟ್ಟು ಗಿನ್ನೆಸ್ ದಾಖಲೆಗಾದ ಯೋಗಥಾನ್ ಕಾರ್ಯಕ್ರಮ ಬಿದ್ರಾ ವಿದ್ಯಾಗಿರಿತ ಪುತ್ತಿಗೆ ವನಜಾಕ್ಷಿ ಕೆ ಶ್ರೀಪತಿ ಭಟ್ ವೇದಿಕೆಡು ಐತಾರ ನಡೆತಂಡು. ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ರವಿಕುಮಾರ್ ಎಂಆರ್ ಪಾತಿರ್ದು ಯೋಗ ದಾಯಬೋಡುಂದು ಐತ ಮಹತ್ವನುಸಾರುನ ಇಸಿಷ್ಟ ಉಚ್ಚಯನು ಕರ್ನಾಟಕಡು ಯೋಗಥಾನ್ ಆದು ದಿವೊನ್ನವು ಸಂತೋಷದ ಸಂಗತಿ ಎಂದು ಪಂಡಿರು. ಒಂದು ವಿಶಿಷ್ಟವಾದ ಅತಿ ಮುಖ್ಯವಾದ ಒಂದು ಉತ್ಸವವನ್ನ ನಮ್ಮ ಕರ್ನಾಟಕದಲ್ಲಿ ನಡೆಸಬೇಕು ಅಂತ ರಾಜ್ಯ ಸರ್ಕಾರ ತೀರ್ಮಾನ ಮಾಡಿದ ಹಿನ್ನೆಲೆಯಲ್ಲಿ ಈ ದಿನ ಜೈನಕಾಶಿ ಅತ್ಯಂತ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ನಡೆಸಿಕೊಡ್ತಾ ಬಂದಿರತಕ್ಕಂಥ ಈ ಪುಣ್ಯಕ್ಷೇತ್ರ ಮೂಡಬಿದಿರೆ ಇಲ್ಲಿ ಶಾಸಕರು ಉಮಾನಾಥ ಕೋಟ್ಯಾನ್, ಬಿದ್ರಾ ಜೈನ ಮಠದ ಶ್ರೀ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯ ವರ್ಯ ಮಹಾಸ್ವಾಮೀಜಿ, ಜಿಲ್ಲಾ ಪಂಚಾಯತ್ ಸಿಇಒ ಡಾಕ್ಟರ್ ಕುಮಾರ್, ಆಳ್ವಾ ಶಿಕ್ಷಣ ಪ್ರತಿಷ್ಠಾನದ ಗುರುಕಾರ್ಯರು ಡಾಕ್ಟರ್ ಎಂ ಮೋಹನ್ ಆಳ್ವಾ, ಯುವಜನ ಬೊಕ್ಕ ನಾಗರಿಕ ಸೇವಾ ಇಲಾಖೆದ ಜತೆ ನಿರ್ದೇಶಕರು ರವಿ ನಾಯ್ಕ, ಬಿದ್ರಾ ಪುರಸಭೆ ಗುರುಕಾರ್ಯರು ಪ್ರಸಾದ್ ಕುಮಾರ್, ಆಳ್ವಾ ಶಿಕ್ಷಣ ಪ್ರತಿಷ್ಠಾನದ ಟ್ರಸ್ಟಿ ವಿವೇಕ್ ಆಳ್ವಾ, ಆಳ್ವಾಸ್ ನ್ಯಾಚುರೋಪತಿ ಕಾಲೇಜ್ ಪ್ರಿನ್ಸಿಪಾಲರು ಡಾಕ್ಟರ್ ವನಿತಾ ಶೆಟ್ಟಿ ಪಾಲ್ಗೊಂಡಿರು. ಆಳ್ವಾಸ್ ಪದವಿ ಪೂರ್ವ ಕಾಲೇಜ್ ಉಪನ್ಯಾಸಕರು ರಾಜೇಶ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಪ್ರಾಣಾಯಾಮ ಬೊಕ್ಕ ಯೋಗದ ಬೇತೆ ಬೇತೆ ಆಸನುಲಿನ ಬರವು ಕಲ್ಪನಕಲು ಪ್ರದರ್ಶನ ಮಲ್ತೆರು. ಆಳ್ವಾಸ್ ನ್ಯಾಚುರೋಪತಿ ಬೊಕ್ಕ ಯೋಗಿಕ್ ಸೈನ್ಸ್ ಕಾಲೇಜ್ ಕಲ್ಪನಾ ಅನಂತ ಕೃಷ್ಣ ಯೋಗಥಾನ್ ಮಾರ್ಗದರ್ಶನ ಕೊರಿಯರು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಬೇತೆ ಬೇತೆ ಬರವು ಸಂಸ್ಥೆಲು ಬೊಕ್ಕ ಆಳ್ವಾಸ್ ಬರವು ಸಂಸ್ಥೆದ ಜೋಕುಲು ಸೇರಿದು ಒಟ್ಟು 27,632 ಜನ ಯೋಗಥಾನಡ್ ಪಾಲ್ಗೊಂಡಿರು. 2024 ಮಕರ ಸಂಕ್ರಾಂತಿದ ಪೊರ್ತುಗು ಅಯೋಧ್ಯೆಡು ಕಟ್ಟೊಂದು ಪುನಃ ರಾಮ ಮಂದಿರಡು ಶ್ರೀರಾಮದೇವರನ ಪ್ರತಿಷ್ಠಾ ಕಾರ್ಯ ನಡೆಪರೆ ಉಂಟೊಂದು ಪೇಜಾವರ ಮಠದ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ತೆರಿಪಾದರು. ಆರು ಅಯೋಧ್ಯೆ ಶ್ರೀರಾಮ ಸೇವಾ ಸಂಕಲ್ಪ ಅಭಿಯಾನಗೂ ಚಾಲನೆ ಕೊರದು ಮಾಧ್ಯಮದ ಕ್ರೀಡ ಪಾತಿರಿಯರು. 2024 ಮಕರ ಸಂಕ್ರಾಂತಿದ ಪೊರ್ತು ಅಯೋಧ್ಯೆಡು ನಿರ್ಮಾಣ ಒಂದು ಪುನಃ ರಾಮ ಮಂದಿರದ ರಾಮದೇವರನ ಪ್ರತಿಷ್ಠಾ ಕಾರ್ಯ ಆವರೆ ಉಂಡೊಂದು ಪೇಜಾವರ ಮಠದ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಪಂಡಿರು. ಅಯೋಧ್ಯೆ ಶ್ರೀರಾಮ ಸೇವಾ ಸಂಕಲ್ಪ ಅಭಿಯಾನಗೂ ಸ್ವಾಮೀಜಿಲು ಚಾಲನೆ ಕೊರ್ದು ಮಾಧ್ಯಮ ಪ್ರತಿನಿಧಿಗಳ ಪಾತಿರ್ದು ರಾಮದೇವರನ ಪ್ರತಿಷ್ಠಾ ಕಾರ್ಯದ ಸಲಾದ 1 ವರ್ಷ ದೇಶವ್ಯಾಪ್ತಿ ತರಾವರಿ ಸೇವೆಲು ನಡಪೆರುಂಡು ತೆರಿಪಾಯಿರು. ದೇವರನ ಭಕ್ತಿ ಬೊಕ್ಕ ದೇಶಭಕ್ತಿ ಬೇತೆ ಬೇತೆ ಅತ್ತು ಹುಂಡಿಡು ಪಾಡಿನ ಕಾಣಿಕೆನು ಸರ್ಕಾರ ಬೇತೆ ಕಾರ್ಯಲೆಗು ವಿನಿಯೋಗ ಮಲ್ತೊಂದುಂಡು ಪನ್ಪಿನೇನು ದೂರುನ ಬದಲು ಸಮಾಜದ ದೀನ ದಲಿತರಿಗೂ ದುರ್ಬಲರಿಗೂ ಅಶಕ್ತರಿಗೂ ಸಹಾಯ ಮಲ್ಪುನ ಮುಖೇನ ದೇವರಿಗೂ ಸೇವೆ ಸಲ್ಲಾಹುಡು ಪಂಡಿರು. ಇಲ್ಲಿ ಜಂದಿನಕ್ಲೆಗು ಇಲ್ಲು ಕೊರ್ಪಿನವು
ಆರೋಗ್ಯ ಸರಿ ಜನ್ನಿನಕ್ಲಿಗ್ ಸಹಾಯ ಮಲ್ಪುನವು ಬಡ ವಿದ್ಯಾರ್ಥಿಲಿಗ್ ಅಂಚನೆ ಗೋವುಲಿನ ದತ್ತುದೆ ತೊನ್ನವು ರಾಮಾಯಣದ ಉಪನ್ಯಾಸ ಕಾರ್ಯಕ್ರಮನು ಮಲ್ಪುನವು ಸೇರ್ನಂಚ ಬೇತೆ ಸೇವಾ ಚಟುವಟಿಕೆಲಿನ ದೆತೊನೆರೆ ಸಂಕಲ್ಪ ಮಲ್ಪುಡು ಪಂಡಿದು ಪಂಡಿರು ಸೇವಾ ಚಟುವಟಿಕೆಲಿನ ಮಲ್ಪೆರೆ ಆಪ್ ಒಂಜೇನು ಮಲ್ತದು ಸಾರ್ವಜನಿಕರು ಐಟ್ ವಿವರಲಿನ ದಾಖಲೆ ಮಲ್ಪುಡು ಮಂದಿರ ನಿರ್ಮಾಣ ಆಯಿ ಬೊಕ್ಕ ಮಾತಾ ದಾಖಲೆನು ರಾಮ ದೇವರಿಗೂ ಸಮರ್ಪಣೆ ಮಲ್ಪುಡು ಎಂದು ಪಂಡಿರು. ದೇಶದ ಉದ್ದಗಲಕ್ಕೆ ಈ ಕಾರ್ಯ ನಡೆಯುವುದು ಅಂತಂದರೆ ಸಮಾಜ ದೊಡ್ಡ ಪರಿವರ್ತನೆ ಆಗುತ್ತೆ. ನಮ್ಮ ಧರ್ಮಶಾಸ್ತ್ರಗಳಲ್ಲಿ ಈ ಮಾತನ್ನು ಹೊಂದಿದ್ದಾರೆ. ನಾನಾ ಜನಸ್ಯ ಶುಶ್ರೂಷಾ ಕರ್ಮಾಖ್ಯ ಕಲವನ್ವಿತೆ. ಇಂತಹ ಸಮಾಜ ಸೇವೆ ಅದು ಆಪ್ಷನಲ್ ಅಲ್ಲ, ಇದು ಕಂಪಲ್ಸರಿ. ಭಗವಂತನ ಸರ್ಕಾರಕ್ಕೆ ನಾವು ಸರ್ಕಾರಕ್ಕೆ ಟ್ಯಾಕ್ಸ್ ಕೊಡೋದು ಹೇಗೆ ಕಂಪಲ್ಸರಿನೋ ಆಪ್ಷನಲ್ ಅಲ್ವೋ, ಭಗವಂತನ ಪರಿಪೂರ್ಣ ಅನುಗ್ರಹಕ್ಕೆ ಪಾತ್ರರಾಗಬೇಕು ಅಂತಾದರೆ ಇಂತಹ ನಾನಾ ಜನರ ಶುಶ್ರೂಷೆಯನ್ನು ಸೇವೆಯನ್ನು ಅಗತ್ಯವಾಗಿ ಮಾಡಲೇಬೇಕು ಎಂಬುದಾಗಿ ಶಾಸ್ತ್ರ ವಿಧಿಸಿದೆ. ಹಾಗಾಗಿ ಇಂತಹ ಒಂದು ಕಾರ್ಯದಲ್ಲಿ ಸಂಘ ಸಂಸ್ಥೆಗಳು, ಕಂಪನಿಗಳು, ಇಂಡಸ್ಟ್ರಿಗಳು ಎಲ್ಲರೂ ಕೂಡ ತೊಡಗಿಸಿಕೊಳ್ಳಬೇಕು. ಆ ಮೂಲಕ ನಮ್ಮ ದೇಶವನ್ನು ಕಟ್ಟುವ ಸಂಕಲ್ಪವನ್ನು ಮಾಡಬೇಕು ಅಂತ ನಮ್ಮ ಅನಿಸಿಕೆ. ಇಡೀ ಬದಲಾವಣೆದ ಒಟ್ಟುಗೂ ಅಭಿವೃದ್ಧಿಡು ಬಂಟ್ವಾಳ ಕ್ಷೇತ್ರನು ಇಡೀ ಬದಲ್ತದು ಮಾದರಿ ಕ್ಷೇತ್ರ ಅದು ಕಟ್ಟರೆ ಎಸ್ಡಿಪಿಐ ತಯಾರಾದಿತ್ತದು ಓಟು ಎದುರಿಸಾರೆ ಮಾತಾರಿ ತಿಡ್ಲಾ ಸಜ್ಜಾವೊಂದುಂಡು ಬಂಟ್ವಾಳ ಕ್ಷೇತ್ರದ ಅಭ್ಯರ್ಥಿ ಇಲಿಯಾಸ್ ಮೊಹಮ್ಮದ್ ತುಂಬೆ ಪಂತೆರು ಆರು ಬಂಟ್ವಾಳಡು ಸುದ್ದಿ ಮಾಧ್ಯಮದ ಪಾತಿರಿಯರು. ಎಡ್ಡೆ ಬದಲಾವಣೆದೊಟ್ಟಿಗೆ ಅಭಿವೃದ್ಧಿಡು ಬಂಟ್ವಾಳ ಕ್ಷೇತ್ರನು ಸಂಪೂರ್ಣವಾದ ಬದಲು ಮಲ್ತದು ಮಾದರಿ ಕ್ಷೇತ್ರವಾದ ಮಲ್ಪೆರೆ ಎಸ್ಡಿಪಿಐ ಬದ್ಧವಾದಿತ್ತದು ಮಾತಾ ರೀತಿದ ಪೂರ್ವ ತಯಾರಿಡು ಬಂಟ್ವಾಳಡು ಚುನಾವಣೆಯನ್ನು ಎದುರಿಸಾಯರೆ ಪಕ್ಷ ತಯಾರಾದುಂಡೊಂದು ಬಂಟ್ವಾಳ ಕ್ಷೇತ್ರದ ಎಸ್ಡಿಪಿಐ ಅಭ್ಯರ್ಥಿ ಇಲಿಯಾಸ್ ಮೊಹಮ್ಮದ್ ತುಂಬೆ ಪಂಡಿರು. ಎಸ್ಡಿಪಿಐ ಅಭ್ಯರ್ಥಿಯಾದ ಘೋಷಣೆ ಆಯ್ಬೊಕ್ಕ ಸುರುತ ಸರ್ತಿಗ ಆರು ಕ್ಷೇತ್ರಗೂ ಬತ್ತದು ಪಕ್ಷದ ಬಂಟ್ವಾಳ ಕ್ಷೇತ್ರ ಸಮಿತಿದ ಅಭಿನಂದನದ ಪುರ್ತುಡು ಪತ್ರಕರ್ತೆರಡ ಆರು ಪಾತಿರಿಯರು. ಈಗಾಗಲೇ ನಮ್ಮ ಕ್ಷೇತ್ರವನ್ನ ಇಷ್ಟರವರೆಗೆ ಪ್ರತಿನಿಧಿಸಿದಂತಹ ಈ ಬೇರೆ ಎಲ್ಲ ಶಾಸಕರಾಗಲಿ ಅಭ್ಯರ್ಥಿಗಳಾಗಲಿ ಅವರಿಗೆ ಅತ್ಯಂತ ನಿಕಟ ಪೈಪೋಟಿ ನೀಡುವಂತಹ ಒಂದು ಸ್ಪರ್ಧೆಯನ್ನು ಸೋಷಿಯಲ್ ಡೆಮೊಕ್ರಾಟಿಕ್ ಪಾರ್ಟಿ ಆಫ್ ಇಂಡಿಯಾ ಮಾಡಲಿದೆ. ಮತ್ತು ಈ ಒಂದು ಬಂಟ್ವಾಳ ಕ್ಷೇತ್ರವನ್ನು ಸಂಪೂರ್ಣವಾಗಿ ಒಂದು ಬದಲಾವಣೆಯಾಗಿರುವಂತಹ ಒಂದು ಮಾದರಿಯಾಗಿರುವಂತಹ ಒಂದು ವಿಧಾನಸಭಾ ಕ್ಷೇತ್ರವನ್ನಾಗಿ ಪರಿವರ್ತಿಸಲಿಕ್ಕೆ ನಾವು ನಮ್ಮ ಪಕ್ಷದ ವತಿಯಿಂದ ಕಟಿಬದ್ಧರಾಗಿದ್ದೇವೆ. ಈಗಾಗಲೇ ನಾವು ಚುನಾವಣಾ ಪೂರ್ವ ತಯಾರಿಯನ್ನು ಈಗಾಗಲೇ ಮಾಡಿದ್ದೇವೆ. ಮುಂಬರುವ ಚುನಾವಣಾ ಸಂದರ್ಭದಲ್ಲಿ ನಮ್ಮ ಎಲ್ಲ ಕಾರ್ಯಕರ್ತರು ಸಂಪೂರ್ಣವಾಗಿ ಸನ್ನದ್ಧತೆಯೊಂದಿಗೆ ಕೆಲಸ ಮಾಡಲಿದ್ದಾರೆ. ಬಿಸಿ ರೋಡ್ದ ಬ್ರಹ್ಮರಕೂಟ್ಲು ಟಾಲ್ದ ಕೈತಲು ಸುರುವಾಯಿನ ಮೆರೆನ ಒಂಜಿ ಎದುಕೊನ್ನ ಈ ಒಂಜಿ ಮೆರವಣಿಗೆ ಬಿಸಿ ರೋಡ್ ಹೊಡ್ದು ಕೈಕಂಬ ಮುಟ್ಟ ಸಾಗಂಡು ಐದು ಬೊಕ್ಕ ಸಭಾ ಕಾರ್ಯಕ್ರಮ ನಡೆತಂಡು. ಈ ಪೊರ್ತುಡು ಎಸ್ಡಿಪಿಐ ಪ್ರಮುಖರಾಯಿನ ಅಲೋನ್ಸ್ ಫ್ರಾಂಕೋ, ರಿಯಾಜ್ ಪರಂಗಿಪೇಟೆ, ಮುನಿಷ್ ಅಲಿ, ಕಲಂದರ್ ಪರ್ತಿಪಾಡಿ, ಸಾಹುಲ್ ಎಸ್ಎಚ್ ಪಾಲ್ಪಡೆದಿದ್ದರು. ಹೊಸ ರಾಷ್ಟ್ರೀಯ ಬರವು ನೀತಿದಡಿಟ್ಟು ಜೋಕ್ಲೆಗ್ ಫೌಂಡೇಶನ್ ಕೋರ್ಸ್ ಶುರು ಮಲ್ಪರೆ ಕುಡ್ಲದ ಕೆನರಾ ಹೈಸ್ಕೂಲ್ ಅಸೋಸಿಯೇಷನ್ ತಯಾರಾದಿತ್ತದು ಕುಡ್ಲಾ ಕೊಡಿಯಲ್ ಬೈಲ್ದ ಕೆನರಾ ಬರವು ಸಂಸ್ಥೆಲಿನ ಕ್ಯಾಂಪಸ್ ಕೆನರಾ ನಂದಗೋಕುಲ ಕಾರ್ನಿವಲ್ ಸೋಮವಾರ ನಡೆತಂಡು. ಹೊಸ ರಾಷ್ಟ್ರೀಯ ಬರವು ನೀತಿದಡಿಟ್ಟು ಜೋಕ್ಲೆಗ್ ಫೌಂಡೇಶನ್ ಕೋರ್ಸ್ ಶುರು ಮಲ್ಪರೆ ಕುಡ್ಲದ ಕೆನರಾ ಹೈಸ್ಕೂಲ್ ಅಸೋಸಿಯೇಷನ್ ತಯಾರಾದಿತ್ತದು ಕುಡ್ಲಾ ಕೊಡಿಯಲ್ ಬೈಲ್ದ ಕೆನರಾ ಬರವು ಸಂಸ್ಥೆಲಿನ ಕ್ಯಾಂಪಸ್ ಕೆನರಾ ನಂದಗೋಕುಲ ಕಾರ್ನಿವಲ್ ಸೋಮವಾರ ನಡೆತಂಡು. ಕೆನರಾ ಹೈಸ್ಕೂಲ್ ಅಸೋಸಿಯೇಷನ್ದ ಆಡಳಿತ ಮಂಡಳಿದ ಗುರುಕಾರ್ಯರು ವಾಸುದೇವ ಕಾಮತ್, ಕಾರ್ಯಂತರು ಎಂ ರಂಗನಾಥ್ ಭಟ್, ಸಂಚಾಲಕರು ಕೆ ಸುರೇಶ್ ಕಾಮತ್, ಶಾಸಕರು ಡಿ ವೇದವ್ಯಾಸ್ ಕಾಮತ್, ಕೆನರಾ ಆಡಳಿತ ಮಂಡಳಿದ ಬಾಕಿ ಸದಸ್ಯರು, ಪೋಷಕರು, ಕುಟುಂಬದಕ್ಕಳು ಬೊಕ್ಕ ಜೋಕುಲು ಈ ಕಾರ್ಯಕ್ರಮಟ್ಟು ಪಾಲ್ಗೊಂಡಿರು. ಕಾರ್ನಿವಲ್ ಒಡಿ ಜೋಕ್ಲೆಗಾದು ಬೇತೆ ಬೇತೆ ಮನಸ್ಸಿಗೆ ಉಲ್ಲಾಸದ ಕಾರ್ಯಕ್ರಮಗಳು ನಡೆತಂಡು. ತೆನಸ್ಲಿನ ಕೌಂಟರ್ಲಿನ ವ್ಯವಸ್ಥೆ ಮಲ್ತದಿತ್ತಲು. ಪೋಷಕರು ಬೊಕ್ಕ ಜೋಕುಲು ಹೊಸ ವ್ಯವಸ್ಥೆಯನ್ನು ತೂದು ಖುಷಿ ಪಡೆಯರು. ಈ ಪೊರ್ತುಡು ಕೆನರಾ ಹೈಸ್ಕೂಲ್ ಅಸೋಸಿಯೇಷನ್ ಕಾರ್ಯಂತರು ಎಂ ರಂಗನಾಥ್ ಭಟ್ ಪಾತಿರ್ದು ಮಾಹಿತಿ ಕೊರ್ದು ಕೆನರಾ ನಂದ ಗೋಕುಲ ಪನ್ಪುನವು ಜೋಕ್ಲೆಗ್ ಹೊಸ ನಮೂನೆದ ಬರವು ಕೊರ್ಪುನ ಶಾಲೆ ಆದುಂಡು. ಜೋಕ್ಲೆಗ್ ಪ್ರಿಪರೇಟರಿ ಸ್ಕೂಲ್ ಬೊಕ್ಕ ಡೇ ಕೇರ್ ವ್ಯವಸ್ಥೆ ಮುಲ್ಪೈತದು 1 ವರ್ಷ ಪ್ರಾಯರ್ದು 8 ವರ್ಷ ಪ್ರಾಯ ಮುಟ್ಟದ ಜೋಕ್ಲೆಗ್ ಫೌಂಡೇಶನ್ ಬರವು ಕೊರ್ಪುಂಡು. ಕಲ್ಪನೆತ ಒಟ್ಟುಗು ನಲಿಪು ಗೊಬ್ಬು ಇಂಚಿತ್ತಿ ಕಾರ್ಯುಲೆಗ್ ಅವಕಾಶ ಒಪ್ಪುಂಡು. ಮಾರ್ಗ ಸಂಚಾರ ನಿಯಮಲು ಕನ್ನಡ ಬೊಕ್ಕ ಇಂಗ್ಲಿಷ್ ಭಾಷೆಡ್ ಪಾತೆರರೆ
ಸಂಸ್ಕೃತದ ಪ್ರಾರ್ಥನಾ ಶ್ಲೋಕಲಿನ ಕಲ್ಪಾಂಡು ಕೆಲಸಗ ಪೋಪನ ಇಲ್ಲಲ್ದಕ್ಕಲು ತಂಕ್ಲಿನ ಜೋಕ್ಲಿನ ಕಾಂಡೆ ಈ ಶಾಲೆಡ ಬುಡ್ದು ಬಯ್ಯಗ್ ಇಲ್ಲಡೆಲೆ ತಂದು ಪೋವಲಿ ಫೌಂಡೇಶನ್ ಕೋರ್ಸ್ ಉಡ್ದು ಬುಕ್ಕ ಸೀದಾ CBSE ಪಾಠದ 3ನೇ ಕ್ಲಾಸ್ಗೆ ಸೇರ್ಸಾರೆ ಆಪಣೊಂದು ರಂಗನಾಥ್ ಭಟ್ ಪಂಡಿರು. He will be able to recite prayers in Sanskrit, and he will also go through the various nuances that he has to face in life. How to cross a road, how exactly you should not cross the yellow line or the white line, and he will know how to go to a supermarket and buy things, get the exact change from the buyer. In short, he will be a person who is well versed in life. That is what we are trying to do. In short, this is going to be a school where the child will have a complete education in itself. ಶಾಸಕಿಯರು ವೇದವ್ಯಾಸ್ ಕಾಮತ್ ಕಾರ್ಯಕ್ರಮವನ್ನು ಉದ್ದೇಶಿಸಾದ ಪಾತಿರ್ದು ಮುಂದೊಂಜಿ ಹೊಸ ಪ್ರಯೋಗ ಅಂದು ಪಂಡಿರು. ಒಂದು ಬ್ಯಾಚ್ ಅನ್ನು ಅವರು ಪ್ರಾರಂಭ ಮಾಡ್ತಾ ಇದ್ದಾರೆ. ಅವರಿಗೆ ಪ್ರಾರಂಭದಲ್ಲಿ ಯಾವ ರೀತಿ ಫೌಂಡೇಶನ್ ಅನ್ನು ಕೊಡಬಹುದು, 1.5 ವರ್ಷದ ಮಗು ಒಂದು ಶಾಲೆಗೆ ಅಥವಾ ತನ್ನ ತಂದೆ ತಾಯಿಗಳು ಇಬ್ಬರು ಕೂಡ ಉದ್ಯೋಗದ ನಿಮಿತ್ತ ಹೊರಗಡೆ ಕಲಿತಾ ಇರುವಂಥ ಸಂದರ್ಭದಲ್ಲಿ ಅವರು ಈ ಶಾಲೆಗೆ ಮಕ್ಕಳನ್ನು ಅಡ್ಮಿಷನ್ ಮಾಡಿದಾಗ ಆ ಮಕ್ಕಳಿಗೆ ಬೇಕಾದಂಥ ಎಲ್ಲ ರೀತಿಯ ಇವತ್ತಿನ ಆಧುನಿಕ ಶಿಕ್ಷಣ ನೀತಿಯನ್ನು ಒಳಪಟ್ಟಂಥ ವ್ಯವಸ್ಥೆಯನ್ನು ಜೋಡಿಸ್ಕೊಂಡು ಕೆನರಾ ಹೈಸ್ಕೂಲ್ ಶಿಕ್ಷಣ ಸಂಸ್ಥೆ ಬಹಳ ವಿನೂತನವಾದ ಪ್ರಯೋಗವನ್ನು ಮಾಡಿ ಅದರಲ್ಲಿ ಯಶಸ್ಸು ಕಾಣ್ತಾ ಇದ್ದಾರೆ. ನೈಜೀರಿಯಾ ದೇಶದ ಕಾನೋ ಪನ್ಪುನ ರಾಜ್ಯಡು ಕುಡ್ಲಾ ಒಡಿಪು ಬೊಕ್ಕ ಕರ್ನಾಟಕದ ಒಟ್ಟು 27 ಜನಕಲು ಒಟ್ಟಾದ ಶರತ್ ಶೆಟ್ಟಿ ಪಡುಪಳ್ಳಿ ತುಂಬಾಳ್ತೆಡು ಕರ್ನಾಟಕ ಸಂಘ ಕಾನೋ ಕಟ್ಟದೆರು. ಕಾನೋದ ಇಂಡಿಯನ್ ಕಲ್ಚರಲ್ ಅಸೋಸಿಯೇಷನ್ದ ಗುರ್ಕಾರ್ಯರು ಸಂಜಯ್ ಕುಮಾರ್ ಸಿಂಗ್ ಮಕರ ಸಂಕ್ರಾಂತಿದ ದಿನ ಕರ್ನಾಟಕ ಸಂಘ ಕಾನೋ ಉದಿಪನ ಮಲ್ತೆರು. ನಮ್ಮ ಕುಡ್ಲದ ಮಾತ ಹೆಚ್ಚಿನ ಧಾರ್ಮಿಕ ಸಾಮಾಜಿಕ ಚಟುವಟಿಕೆಲೆಡು ಉಮೇದುಡು ಪಾಲ್ಪಡೆಯೊಂದಿತ್ತಿನ ಮಾತಾ ಚಾತುರ್ಪದ ಬಿರ್ಸೆ ಆದಿತ್ತಿನ ಹರಿದಾಸೆರಾದ ಹೆಚ್ಚ ಪುದರ್ಪಡಿನ ಶರತ್ ಶೆಟ್ಟಿ ಪಡುಪಳ್ಳಿ ಇತ್ತೆ ಕೆಲವಾತ ವರ್ಷಡು ಕಸುಬುದ ನಿಮಿತ್ತ ನೈಜೀರಿಯಾಡು ಉಲ್ಲೆರು. ಆಂಡಲ ತುಳುನಾಡುದ ಬಗಿಟ್ಟು ಇತ್ತೆಲ ಆರು ಕೆಲವು ಅಂಕಣುಲಿನ ಬರೆಯೊಂದು ನೈಜೀರಿಯಾದ ಊರುಡ್ಲ ನಮ್ಮ ತುಳುವೆರೆನು ಕನ್ನಡದ ಕ್ಲೀನು ಒಟ್ಟು ಕೂಡಾದ ಅವಳು ಕರ್ನಾಟಕ ಸಂಘ ಪನ್ಪಿನ ಒಂಜಿ ಸಂಘ ಕಟ್ಟದು ಅಲ್ಪ ತರಾವರಿ ಕಾರ್ಯಕ್ರಮಲೇನು ಮಲ್ತೊಂದುಲ್ಲೆರು. ನೈಜೀರಿಯಾದ ಕಾನೋ ಪನ್ಪಿನ ರಾಜ್ಯಡು ನಮ್ಮ ಕುಡ್ಲ ಉಡುಪಿ ಬೊಕ್ಕ ಕರ್ನಾಟಕದ ಸುಮಾರು 27 ಜನಕುಲು ಒಟ್ಟಾದ ಶ್ರೀಯುತ ಶರತ್ ಶೆಟ್ಟಿ ಪಡುಪಳ್ಳಿ ಮೆರಣ ಮುತಾಲಿಕೆಡು ಕರ್ನಾಟಕ ಸಂಘ ಕಾನ ಉಂದೇನು ಮಕರ ಸಂಕ್ರಾಂತಿದ ದಿನ ಆಯ್ನ 14 ತಾರೀಕದ ಶನಿವಾರ ಬಯ್ಯದ ಎಡ್ಡೆ ಪೊರ್ತುಡು ಉದಿಪನ ಮಲ್ತೆರು. ಕಾನೋದ ICA ಅಧ್ಯಕ್ಷರಾಯಿನ ಶ್ರೀಯುತ ಸಂಜಯ್ ಕುಮಾರ್ ಸಿಂಗ್ ಮೇರು ತುಡರ್ ಅರಳಾದ ಕನ್ನಡ ಧ್ವಜನು ಅರಳವನ ಮುಖೇನ ಸಂಗುನು ಪೊರ್ಲ ಪೊಲಿಕೆಡು ಉದಿಪನ ಮಲ್ತೆರು. ಹೋಟೆಲ್ ಬಿಗ್ ಬೈಟೆಡ್ ನಡತಿನ ಈ ಲೇಸಿಡು ಹಿರಿಯರಾಯಿನ ವಿಶ್ವನಾಥ್ ಮಿತ್ತ ಚಾವಡಿಡಿತ್ತೆರು. ಶರತ್ ಶೆಟ್ರು ದೇವರೇ ಸುಗಿಪು ಮಲ್ತೆರು. ಸಂಕ್ರಾಂತಿದ ಎಣ್ಮೆ ಬೆಲ್ಲ ಪಟ್ಟದು ಜಯ ಭಾರತ ಜನನೀಯ ತನುಜಾತೆ ನಾಡಗೀತೆ ಪಂಡದು ಬೊಕ್ಕ ಆಕೇರಿಗು ರಾಷ್ಟ್ರಗೀತೆ ಪಂಡದು ಲೇಸಿನ ಮುಗಿತೆರು. ಡಾಕ್ಟರ್ ಶ್ರಾವ್ಯ ಕೇತನ್ ಶೆಟ್ಟಿ ಸಭೆ ಸುಧಾರಿಕೆ ಮಲ್ತೆರು. ನೈಜೀರಿಯಾಡು ನೆಲೆಯಾತಿನ ಕರ್ನಾಟಕದ ಮಾತ ಬಂಧುಲು ಖುಷಿಟು ಈ ಲೇಸುಡು ಪಾಲ್ಪಡೆಯರು. ಖಾಸಗಿ ಸಂಸ್ಥೆಡು ಬೇರೆಡುಪ್ಪುನ ಮಗಳಿನ ESI ಸವಲತ್ತುಡು ಮರ್ದು ತಿಕ್ಕದುಂಡು ಸರ್ಕಾರ ಪರಿಹಾರ ಕೊರ್ಪ ಪಂಡದು ನನಲಾ ತಿಕ್ಕದುಜಿ ಇತ್ತಿನ ಕಾಸು ಪೂರ ಖರ್ಚಾಂಡು ನನ್ನ ದೇವರೇ ಗತಿಯಿಂದ ಕುಡ್ಲಡು ಕುಕ್ಕರ್ ಬಾಂಬ್ ಪುಡೈನ ರಿಕ್ಷಾ ಡ್ರೈವರ್ ಪುರುಷೋತ್ತಮ್ ಪೂಜಾರಿ ಪಂತೆರು ಅರೆನ ಇಲ್ಲಡೆ ಮಾಧ್ಯಮದಕಲು ಪೋದು ಮಾಹಿತಿ ಪಿಂದುನ್ನಗ ಅರಿಂಚ ಪಂತೆರು. ಖಾಸಗಿ ಸಂಸ್ಥೆಡು ಬೇಲೆಡುಪ್ಪುನ ಎನ್ನ ಮಗಳಿನ ESI ಸೌಲಭ್ಯದ ಚಿಕಿತ್ಸೆ ಪಡೆತೆ ಸರ್ಕಾರ ಪರಿಹಾರ ಕೊರ್ಪೆಂದು ಪಂತುಂಡು ನನಲಾ ಕೊರ್ತುಜಿ ಇತ್ತಿನ ಕಾಸು ಪೂರ ಖರ್ಚಾತುಂಡು ಪರಿಹಾರ ಕೊರ್ಜಿರಂಡ ದೇವರೇ ಗತಿ ಪಂಡದು ನವೆಂಬರ್ 11 ಮೇಕ್ ಕುಡ್ಲದ ಕಂಕನಾಡಿ ಗರುಡಿ ಕೈತಲು ರಿಕ್ಷಾಡು ಕುಕ್ಕರ್ ಬಾಂಬ್ ಸ್ಫೋಟೋಡು ಗಾಯ ಆತಿನಂಚಿನ ಪುರುಷೋತ್ತಮ ಪೂಜಾರ್ಲು ಪಂಪಿನಂಚಿನ ಬೇಜಾರದ ಪಾತೆರವುದು. ಸೋಮವಾರದಾನಿ ಮಾಧ್ಯಮದಕ್ಕಲು ಅರೆನ ಇಲ್ಲಡೆ ಭೇಟಿ ಕೊರ್ನಂಚಿನ ಪೊರ್ತುಡು ತನ್ನ ಬೇಜಾರನಾರು ಮಾಧ್ಯಮದಕ್ಲೆಡ ಪಂಡೆರು. ಒಂಜಿ ತಿಂಗಳು ಪಿದೈ ಪೋಯರ ಬಲ್ಲಿ ಬಂದು ವೈದ್ಯರು ಪಂತೆರು ಅಂಚನೆ 1 ವರ್ಷ ಇಂಕ್ ಬೆನಿಯರೆ ಸಾಧ್ಯಜ್ಜಿ 10 ದಿನಕೊರ ವೈದ್ಯರನ್ನು ಭೇಟಿ ಆವಡೊಂದು ಪಂತೆರು ಪನೊಂದು ತನ್ನ ಕಷ್ಟನು ಆರು ಪಂಡುಂಡೆರು. ಒಂದು ಆಸ್ಪತ್ರೆಗೆ ಹೋಗ್ಲಿಕ್ಕೆ ಬರಲಿಕ್ಕೆ ಕೆಲವಣ ಆಯಿತು.
ಇವತ್ತವರೆಗೆ ನಡೆಯಿತು, ಇನ್ನು ದೇವರ ಗತಿ. ರಿಕ್ಷಾಗತೆ ಹೊಸತ್ತು ಕೊಡ್ತಾನೆ ಹೇಳಿದ್ದಾರೆ, ಅಯ್ಯೋರು BJP ಅವರು ಕೊಡ್ತೇನೆ ಅಂತ ಹೇಳಿದ್ದಾರೆ. ಯಾವಾಗ ಕೊಡ್ತಾರೆ ಯಾವಾಗ ಅಂತ ಗೊತ್ತಿಲ್ಲ. ಕೊಟ್ಟ ಮೇಲೆ ಕೊಟ್ಟರು ಅಂತ ಹೇಳ್ಬೋದು. ನಾವು ಅದನ್ನು ಒಬ್ಸರ್ವ್ ಮಾಡ್ತೇವೆ. ರಿಕ್ಷೆಗೆಲ್ಲ ಕೂತ್ಕೊಳ್ಳೋ ಒಬ್ಸರ್ವ್ ಮಾಡ್ತೇವೆ ಎಂತ ಉಂಟು ಅಂತ. ಅವ ಕೂತ್ಕೊಂಡು ನಾವು ಹೋಗೋದು ಬಿಡೋದು ಬರೋದು. ಅದನ್ನು ಒಬ್ಸರ್ವ್ ಮಾಡಲಿಕ್ಕೆ ಆಗೋದೇ ಇಲ್ಲ. ಒಬ್ಬ ಕೂತ್ಕೊಳ್ತಾನೆ, ಒಂದು ಚೀಲ ಇರ್ತದೆ, ಅವ ಕಳ್ಳನ ಎಂತ ನಮ್ಗೆ ಗೊತ್ತುಂಟ. ನಾಗೂರಲ್ಲಿ ನಾವೊಂದು ನಮ್ಮ ಸಂಬಂಧದ ಮನೆ ಉಂಟು, ಟೌನ್ ಕಾರ್ಪೊರೇಷನ್ ಬಿಲ್ಡಿಂಗ್ ಪಕ್ಕದಲ್ಲಿ. ಅಲ್ಲಿ ಇಟ್ಟು ಬಂದಿದ್ದೇನೆ ನಾನಂದರೆ ನಾನಲ್ಲ, ಬೇರೆಯವರ ಹತ್ರ. ನಾನು ಆಸ್ಪತ್ರೆಗೆ ಹೋಗಿ ಅದನ್ನು ಅಲ್ಲಿ ಧೂಳಿ ಹಿಡೀರಿ ಅಂತ ಅಲ್ಲಿ ಸ್ಟೇಷನ್ಗೆ ಕೊಂಡೋಗಿ ಇಟ್ಟಿದ್ದಾರೆ ಅಂತ ಹೇಳಿದ್ದಾರೆ. ನಾನು ಹೋಗಲಿಲ್ಲ, ನನಗೂ 2 ತಿಂಗಳು ಮಾರ್ಗಕ್ಕೆ ಬರಲಿಲ್ಲ. ಎಂಥ ಲೋಕದೃಶ್ಯ ಗೊತ್ತಿಲ್ಲ. ಇವತ್ತು ಒಂದು 3 ಜನ ಬಂದವರು ಸ್ವಲ್ಪ ಸ್ವಲ್ಪ ಹಣ ಕೊಟ್ಟು ಹೋಗಿದ್ದಾರೆ ಕೈಯಲ್ಲಿ. ಸರ್ಕಾರದಿಂದ ಕೊಟ್ಟದ ಹಣ ಯಾರು ಕೊಡಲಿಲ್ಲ. ನಮ್ಮ ಸಂಘ ಸಂಸ್ಥೆಯವರು ಸ್ವಲ್ಪ ನಿನ್ನೆ ಹಣ ಕೊಟ್ಟು ಹೋಗಿದ್ದಾರೆ. ಅಲ್ಲ, ನಮ್ಮ ಮಾಂಗಾಳಿ ಸೇವಾ ಸಮಿತಿ ಉಜ್ಜೋಳಿ, ಅಲ್ಲಿದ್ದೆ ನಾನು, ಅಲ್ಲಿ ಎಲ್ಲ ಕೆಲಸ ಮಾಡ್ತೇವೆ. ಅದಕ್ಕೆ 25,000 ನಿನ್ನೆ ಕೊಟ್ಟಿದ್ದಾರೆ. ಬಾಡಿಗೆ ನಮ್ಮ ದೋಸ್ತಿಯವರು ಕೊಟ್ಟದು ಬಾಡಿಗೆ. ಇನ್ನೂ ಅವ್ರ ಹತ್ರ ಕೇಳಬೇಕು. 2 ತಿಂಗಳು ನಾನು ಬಾಡಿಗೆ ಮಾಡಿದ್ದೇನೆ. ಎಷ್ಟಂತ ಹೇಳಲಿಲ್ಲ. ನೀವು ನನ್ನನ್ನು ಗುರ್ತಿದ್ದಾರೆ, ಕೂತ್ಕೊಳ್ಳಿ ಹೇಳಿದ್ದಾರೆ. ಹಾಗೆ ಕೂತ್ಕೊಳ್ಳಿ. ಒಡಿಪು ಜಿಲ್ಲೆದ ಅಡುವೆ ನಂದಿಕೂರುಡು ನಡತಿನ ಕೋಟಿ ಚೆನ್ನಯ್ಯ 30ನೇ ವರ್ಷದ ಜೋಡುಕರೆ ಕಂಬಳ ಸೋಮವಾರ ಅಕೇರಿಯಾಂಡ್ 149 ಜೋಡು ಎರುಕುಲು ಪಂತೊಡು ಪಾಲ್ದೆತ್ತೊಂಡ ಮುಗಿತಲಾಲೀಸುಡು ಇನಾಮ್ಲೆನು ಪಟ್ಟಿಯರು. ಅಡ್ಡುವೆ ನಂದಿಕೂರು ಕೈತಲ್ದ 30ನೇ ವರ್ಷದ ರಾತ್ರಿ ಬೊಲ್ಪದ ಕೋಟಿ ಚೆನ್ನಯ್ಯ ಕಂಬಳ ಬಾರಿ ಯಶಸ್ವಿಯಾದ ನಡೆತಂಡು. ಒಟ್ಟು 149 ಜೋಡಿ ಸೇರಿನ ಕಂಬಳ ಕೂಟೊಡು ಕನೆಪಲಾಯಿ 5 ಜೊತೆ, ಅಡ್ಡಪಲಾಯಿ 8 ಜೊತೆ, ಬಲ್ಲು ಎಲ್ಲಿಯಟ್ಟು 18 ಜೊತೆ, ಬಲ್ಲು ಮಲ್ಲೆಟ್ಟು 19 ಜೊತೆ, ನಾಯರು ಎಲ್ಲಿಯಟ್ಟು 89 ಜೊತೆ, ನಾಯರು ಮಲ್ಲೆಟ್ಟು 30 ಜೊತೆ ಎರುಕುಲು ಪಾಲ್ಪಡೆದಿತ್ತ. ಕಂಬಳದ ಫಲಿತಾಂಶ ಇಂಚ ಉಂಡು. ಕನೆಪಲಾಯಿ ವಿಭಾಗಡು ಸುರುತೈ ನಾಮುನು ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟಿ, ರಡ್ಡನಿ ನಾಮುನು ವಾಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವ ಪಡೆಯರು. ಅಂಚನೆ ಅಡ್ಡಪಲೈಡ್ ಸುರುತೈ ನಾಮುನು ನಾರಾವಿ ಯುವರಾಜ್ ಜೈನ್, ರಡ್ಡನಿ ನಾಮುನು ಹಂಕರಜಾಲು ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟಿ ಎ, ಬಲ್ಲು ಮಲ್ಲೆಟ್ ಸುರುತೈ ನಾಮುನು ಪದವು ಕಾನಡ್ಕದ ಫ್ಲೇವಿ ಡಿಸೋಸಾ ಎ, ರಡ್ಡನಿ ನಾಮುನು ಎರ್ಮಳ್ದ ರೋಹಿತ್ ಹೆಗ್ಡೆ ಎ, ಬಲ್ಲು ಮಲ್ಲೆಟ್ ಸುರುತೈ ನಾಮುನು ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾನ್ ಎ, ರಡ್ಡನಿ ನಾಮುನು ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರಿ, ನಾಯಿರ್ ಮಲ್ಲೆಟ್ ಸುರುತೈ ನಾಮುನು ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿ ಎ, ರಡ್ಡನಿ ನಾಮುನು ಸಾಂತೂರು ಬೈಲುಮನೆ ವಿಜಿತ್ ಕುಮಾರ್ ಬಿ, ನಾಯರ್ ಎಲ್ಲಿಯಟ್ ಸುರುತೈ ನಾಮುನು ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತ್, ರಡ್ಡನಿ ನಾಮುನು ಇನ್ನ ಮಡ್ಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟಿ ಪಡೆಯರು. ಇಡೆಗು ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಇಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆ.